Hello all of you, welcome back to our channel Karthas Vlogs. Yanu Nikalna Mokida Karthi Matilla Inshallaru Yanu Sharule and I hope all of you are fine. So last vlog yan panaditte yanu onju jaga visit mantaditte aa jaga punaga mast bejaad poditte endu. So unduve avu jaga nikul already titled tudatuna nikale gottaatani yan wo jaga baide endu. Yes, Kantirava Studio. ಸೊ ಕಂಠೀರವ ಸ್ಟುಡಿಯೋ ಓಪನ್ ಪನ್ಲೆ ಡೆಫಿನೆಟ್ಲಿ ಬ್ಯಾಂಗ್ಳೂರ್ಡೆ ಎಪ್ಪುನು. ಸೊ ಬ್ಯಾಂಗ್ಳೂರ್ಗೆ ಎಪ್ಪ ಪೋಯರ್ ಇರು ಅಂದಕ್ಕೇನಂಡ ಲಾಸ್ಟ್ ವೀಕ್ ಒಂಜಿ 2 days ಎಂಕುಲ್ ಬ್ಯಾಂಗ್ಳೂರ್ ಇತ್ತ ದಾಯಪಂಡ ಆಲ್ ಆಫ್ ಅ ಸಡನ್ ಒಂಜಿ ಎಲ್ಲಿಯ ಬೇಲೆ ಇತ್ತು ಬ್ಯಾಂಗ್ಳೂರು. ಸೊ ಅಂಚಾದು ಎಂಕುಲು ಲಾಸ್ಟ್ ವೀಕ್ 2 days ಬ್ಯಾಂಗ್ಳೂರ್ಡೆ ಇತ್ತ. ಸೊ ಆ ಎಲ್ಲಿಯ ಬೇಲೆದ ನಡುಟು ಅಂಚಿಂಚೆ ಟ್ರಾವೆಲಿಂಗ್ ಮನ್ಪನಾಗ ಒಂಜಿ ಜಾಗ ಮಸ್ತ್ ಕೈತಳ್ದಿತ್ತು. ಸೊ ಎಂಚನ ಈ ಜಾಗನ್ ತೋದಿತ್ತಜ ಅಂಚಾದು ಚತ್ತದು ಕಂಠೀರವ ಸ್ಟುಡಿಯೋನು ಒಂಜಿ ವಿಸಿಟ್ ಮಂತದ. ಡೆಫಿನೆಟ್ಲಿ ಈ ಜಾಗಕ್ಕೆ ನಮ್ಮ ಖುಷಿಟ್ಟಂತೂ ಪೋಯರೆ ಆಪುಜಿ ಬೇಜಾಡೆ ಪೋವಡು. ಸೊ ಗೇಟ್ ದಲ್ಪ ಎಂಟರ್ ಆಯ್ ಕೂಡಲೇ ಒಂಜಿ ಚೂರು ನಡತುನ್ ಪೋಂಡ ಫಸ್ಟ್ಗೆ ಲೆಫ್ಟ್ ಸೈಡ್ ನಮಕ್ ತಿಕ್ಕುನು ಮೇಘ್ನ ಸಮಾಧಿ ಅಂಬರೀಷ್ ಆರ್ನ ಸಮಾಧಿ. ಸೊ ಇತ್ತೆ ನಿಕುಲ್ ಪೂರ ಆರ್ನ ಸಮಾಧಿನ ತೂವೊಂದುಲ್ಲೇರು ಆ್ಯಂಡ್ ಕನ್ನಡದ ಕೆಲವು ಗ್ರೇಟ್ ಲೆಜೆಂಡ್ಸ್ ಮೂಲುಲ್ಲೇರು. ಬಟ್ ನಮ್ಮ ಅಕಲೇನು ಡೆಫಿನೆಟ್ಲಿ ಜೀವಡಂತೂ ತುಯರೆ ಆಪುಜಿ ಇಂಚನೆ ಸಮಾಧಿ ರೂಪಡೆ ತೂವೋಡು. ಸೊ ಇತ್ತೆ ಎಂಕುಲ್ ಓಡೆ ಪೋಂದುಲ್ಲ ಗೊತ್ತುನೆ ನೆಕ್ಸ್ಟ್ ಗೊತ್ತಾಪುಣ್ಯಕಲಿಗಿತ್ತೆ ಆ್ಯಂಡ್ ಎಂಕುಲ್ ಇಡೆ ಏರಿಯಾ ಬೈದಪಂಡ ಯಾನು ಎನ್ನ ಹಸ್ಬೆಂಡ್ ಎನ್ನ ಮಗೆ ಎನ್ನ ಮದರ್ ಇನ್ ಲಾ ಎನ್ನ ಸಿಸ್ಟರ್ ಎನ್ನ ಪಪ್ಪ ಎನ್ನ ಬ್ರದರ್ ಎನ್ನ ಸಿಸ್ಟರ್ನ ಹಸ್ಬೆಂಡ್ ಎಂಕುಲ್ ಮಾತೆಲ್ಲ ಬೈದಿತ್ತ. ಸೊ ಅಕುಲ್ಲ ಇಡೆ ಬೈದಿತ್ತು ಜೆರು. ಸೊ ಎಂಕುಲ್ಲ ಪೋದಿತ್ತಜ. ಸೊ ಅಂಚಾದ ಮಾತೆಲ್ಲ ಆಯ್ತು ಒಟ್ಟಿಗೆ ಚತ್ತದ ಈ ಜಾಗನ ವಿಸಿಟ್ ಮಾಡ್ತದ. ಸೊ ಪಿರಪನೊಂದುಲ್ಲೆ ಎಂಕ್ ಗೇಟ್ ದಲ್ಪ ಎಂಟರ್ ಆಯ್ ಕೂಡಲೇ ಪೋಯ್ನೆಟ ಎಂಕ್ ದಾಲ ಫೀಲ್ ಆಯ್ಜಿ. ಬಟ್ ಗೇಟ್ ದಲ್ಪ ಅತ್ತು ಕಾರ್ ಹಿಡ್ದು ಜತಿ ಕೂಡಲೇ ಎಂಕ್ ಮಸ್ತ್ ಬೇಜಾರಾರೆ ಸ್ಟಾರ್ಟ್ ಆಂಡು ದಾಯ್ಪಂಡ ಪುನೀತ್ ರಾಜ್ಕುಮಾರ್ನ ಫೋಟೋಸ್ ಐಕ್ ಮಾಲೆ ಅಪುರ ತೂನಾಗ ಎಂಕ್ ಮಸ್ತ್ ಪಂಡ ಮಸ್ತ್ ಬೇಜಾರಾಂಡು ಒಂಚೂರು ಮಸ್ತ್ ಫೀಲ್ ಆಂಡು ಆರ್ನ ಸಮಾಧಿಗೆ ಪೋರೆಂದು. ಸೊ ಇತ್ತೆ ಎಂಕುಲು ಆರ್ನ ಸಮಾಧಿ ದಡೆನೆ ಪೋಂದುಲ್ಲ ಏನ ಪಂಡ ಪುನೀತ್ ರಾಜ್ಕುಮಾರ್ನ ಸಮಾಧಿ ದಡೆ ಪೋಂದುಲ್ಲ. ಇಂಚ ಒಂಜಿ ತೂಪ ಅರೆನೊಂದು ಯಾನಂತೂ ಏಪಲ ಎನ್ನುದುಜಿ ಏರ್ಲ ಎನ್ನುದು ಪೈರ್ ಆರ್ನೊಟ್ಟು ಉಂತುದು ಒಂಜಿ ಲೈಫುಡ್ ಹೊರಾಂಡದ ಉಂತುದು ಒಂಜಿ ಸೆಲ್ಫಿ ತಿತ್ತೊನ್ಗ ಅನ್ಪನ್ಪುನ ಆಸೆ ಇತ್ತಂಡು. ಬಟ್ ಇಂಚ ತುಯರೆ ತಿಕ್ಕಂಡು ಆರ್ನ ಸಮಾಧಿ ತುಯರೆ ತಿಕ್ಕಂಡು ದಾದ ಮನ್ಪುನಾತೆ ಮಾತೆರೆಗ್ಲ ಬೇಜಾರುಂಡು ಅಂಚನೆ ಎಂಕಲ ಬೇಜಾರುಂಡು. ಸೊ ಮಾತೆಲ್ಲ ತುಲೆ ಆರ್ನ ಸಮಾಧಿನ ಎಂಗ್ ಗೊತ್ತು ಮಾತೆಲ್ಲ ಟಿವಿಡಂತೂ ತುದುಪ್ಪರು. ಬಟ್ ಎನ್ನ ವ್ಲಾಗು ನಿಕುಲಿನಿ ಆರ್ನ ಸಮಾಧಿನ ತೂವೊಂದುಲ್ಲೆರು. ಐ ಆಮ್ ರಿಯಲಿ ಫೀಲಿಂಗ್ ವೆರಿ ಸ್ಯಾಡ್ ಟು ಶೇರ್ ದಿಸ್. ಬಟ್ ದಾಲ ಮನ್ಪರೆ ಆಪುಜಿ. ಸೊ ತುಲೆ ಆ್ಯಂಡ್ ಬೊಕ್ಕದಾದ ಪಂಡ ಯಾನ ಅಂಬರೀಷ್ನು ತೂತೆ ಡೈರೆಕ್ಟ್ ಆದ ಆ್ಯಂಡ್ ರಾಜ್ಕುಮಾರ್ನು ತೂತೆ ಪಾರ್ವತಮ್ಮ ರಾಜ್ಕುಮಾರನ್ಲ ಡೈರೆಕ್ಟ್ ಆಗಿ ತೂತೆ. ಬಟ್ ಪುನೀತ್ ರಾಜ್ಕುಮಾರ್ನು ಮಾತ್ರ ಲೈಫ್ ಹೊರಲ ಒಂಜಿ ಸಲಲ ಬ್ಯಾಂಗ್ಳೂರು ಇದು ವರ್ಷ ಇದ್ದದು ಹೊರಲ ಯಾನರೇನು ಡೈರೆಕ್ಟ್ ಆದ ತೂತಿನೇ ಇಜ್ಜಿ. ಸೊ ಪುನೀತ್ ರಾಜ್ಕುಮಾರ್ನ ಬರೀಟೆ ಆರ್ನ ಅಮ್ಮ ಪಾರ್ವತಮ್ಮ ರಾಜ್ಕುಮಾರ್ನ ಸಮಾಧಿ ಇತ್ತಂಡು ಆರ್ನ ಬರೀಟು ದ ಗ್ರೇಟ್ ಲೆಜೆಂಡ್ ಆಫ್ ಕನ್ನಡ ಇಂಡಸ್ಟ್ರಿ ರಾಜ್ಕುಮಾರ್ನ ಸಮಾಧಿ ಇತ್ತಂಡು. ಸೊ ಇತ್ತೆ ನಿಕುಲ್ ಮಾತಿರ್ಲ ಎಂಕುಲ್ನ ಬ್ಯಾಂಗ್ಳೂರ್ ವಿಸಿಟ್ನು ಪೋದು ತಗೊಂಡು ಬರ್ತಾರೆ. ಆ್ಯಂಡ್ ವಾಟ್ ನೆಕ್ಸ್ಟ್ ಇತ್ತೆ ಆ ನಿಕಲಿಗೆ ಒಂಜಿ ಖುಷಿನ ವಿಡಿಯೋನು ಶೇರ್ ಮಾಡ್ತೆ. ಪ್ಲೀಸ್ ಡೋಂಟ್ ಸ್ಕಿಪ್ ವಾಚ್ ದಾಯಪಂಡ ಎಂಕುಲ್ ಇತ್ತೆ ರೀಸೆಂಟ್ ಆದ ಒಂಜಿ ಬೋರ್ಡ್ ಆನ್ಲೈನ್ ಆರ್ಡರ್ ಮಂತದಿತ್ತ ಲ್ಯಾಬ್ರಡಾರ್ ಆನ್ ಡ್ಯೂಟಿ ಅಂದು ಗೇಟ್ ದಲ್ಪ ಒಂಜಿ ಪಾರ್ಗ ಅಂದು ಆನ್ಲೈನ್ ಆರ್ಡರ್ ಮಂತದಿತ್ತ. ಆ ಬೋರ್ಡ್ ಒಂಜಿ ಡಾಗ್ ದ ಫೋಟೋ ಉಂಡು ಲ್ಯಾಬ್ ದ ಫೋಟೋ. ಸೊ ಖುಷಿನಾದ ಏನನ್ ಪಂಡ ಮೋಸ್ಟ್ಲಿ ಯಾನು ಎನ್ನದೆ ಇಂಕ್ಷನ್ ಎಪ್ಪೊಂದು ಆಯ್ತು ಫ್ರೆಂಡ್ ಯಾನು ಒಂಜಿ ವಿಡಿಯೋಲ ತುಚ್ಪಾತೆ ಆಯ್ತು ಫ್ರೆಂಡ್ ಗಡಿ ಗಡಿ ಬರ್ಪುನು ಗೊಬ್ಬುದು ಪೋಪುನು. ಸೊ ಕೂಪರ್ ಆಯ್ತ ಪುದರ್ ಅವು ಒಂದೇನದು ಅದು ರಿಯಾಕ್ಟ್ ಬಂದ್ಪರೆ ಸ್ಟಾರ್ಟ್ ಮಂತುಡು ಯಾನೆ ನಾತಿಗೆ ಇಂಚ ಕೈಟು ಪತ್ತೊಂದು ಜಸ್ಟ್ ಇಂಚ ತುಚ್ಪಾಯೆ ಅಲ್ಲ ನಿನ್ನ ಒಂಜಿ ಬೋರ್ಡ್ ಬೈದುಡು ಅವ್ರು ರಿಯಾಕ್ಟ್ ಮಂದ್ಪರೆ ಸ್ಟಾರ್ಟ್ ಮಂತುಡು. ಸೊ ಆಯ್ತು ವಿಡಿಯೋನ ಕ್ಯಾಪ್ಚರ್ ಮಂತಿದೆ. ಸೊ ಫಸ್ಟ್ ಟೈಮ್ ಡಾಗ್ ದ ಪಿಕ್ಚರ್ ಎಂಕಲ್ನ ಖುಷಿ ತುದೆ ಎಂಚು ರಿಯಾಕ್ಟ್ ಮಂತು ನಾನು ತೋನ್ ಮಲೆ ಬಕ್ಕ ಪಿರಪಾತೆ. ಓಕೆ ಓಕೆ ಶೋ ಮಾಮಿ ಅವರ ಬುಲ್ ತುಕ ಇಂಚಿ ಬಲ ಸ್ಮೆಲ್ ಮಂತುನಲ್ಲ ಸ್ಪೀಕ್ ಖುಷಿ ಸ್ಪೀಕ್. Who's that? Koopy. Your Koopy. Tula ya.
ಕೂಪರ್ ಕೂಪರ್ ನಿನ್ನ ಫ್ರೆಂಡ್ ऊपर तुला ये स्मेल कल्पनी आले ಅಂದ್ आगे ಖುಷಿ, ಹೂ ಇಸ್ ದಟ್ ಯೋರ್ ಫ್ರೆಂಡ್ ಅಲ್ಲ ಕೈ ತರುಡ್ತು ಓಡು ಬಾಲತ್ತು ಲೈತಾ ಖುಷಿ, ಹೂ ಇಸ್ ದಟ್ ಖುಷಿ? ಒಂದು ನಿನ್ನ ಫ್ರೆಂಡ್ Okay, did you see that? Ite murkarda aditi bokkonji undave. Pushy undengalla, pushy undu, pushy. Come, let's go. Please reduce the volume, dear. Reduce the volume. Ee theater danger. Reduce. ಓಕೆ ಎನ್ನ ಕಿಚನ್ ಮಿನಿ ತುಂಡ ಬಲ್ಫಾರು ಇಟ್ ಇಸ್ ಸೋ ಮೆಸ್ಸಿ ಆ್ಯಂಡ್ ಮೂಲು ಪೂರ ರೆಡಿ ಆಗೋದು ಇಲ್ಲಿ ಕುಕಿಂಗ್ ಆದಪಂಡ ಬಸಳೆದ ಸಾರು ಆಡು ಆ್ಯಂಡ್ ಕಡ್ಲೆ ಮನೋಲಿ ಬೊಕ್ಕ ಅಂಜಲ್ ಫಿಶ್ ಫ್ರೈ ಬೊಕ್ಕ ಹೋಟೆಲ್ಸ್ ಬೇಕಿದಲ್ಲ ಮಂತಿದ್ದೀರ ಇಂಚಿ ಬೊಕ್ಕ ಮುರಾಣಿ ಒಂಜಿ ಬಿರಿಯಾನಿ ಮಂತಿದ್ದೇವೆ ಸ್ಪೆಷಲ್ ಬಿರಿಯಾನಿ ಇನ್ನು ಸಿಸ್ಟರ್ ಇನ್ನೊಬ್ಬ ಇದ್ದೇವೆ 6 ಮಂತ್ ದಿನ ಹಿಂಗೆ ರೆಸಿಪಿ ಶೇರ್ ಮಾಡ್ತಾರೆ ಇತ್ತು ಮಿಕ್ಕಲ್ ನೋಟು ಬಟ್ I forgot totally. So ನನ್ನ ಈ ವರ್ಷ ಆಗಿ ನಾನು ನೆಕ್ಸ್ಟ್ ಇಯರ್ ತುಕಾರ್ ಬರ್ತುಂಡ ನನ್ನ ಕೈದು ಪಿರೋರ ಮನ್ಪಾದ ಆ ರೆಸಿಪಿನ ಶೇರ್ ಮಾಡ್ತೆ ಆ್ಯಂಡ್ ಇಟ್ ವಾಸ್ ಸೂಪರ್ ಮಸ್ತ್ ಶೋಕಿತ್ತಿನ ಬಿರಿಯಾನಿ ಬಟ್ ಯು ಮಿಸ್ ದ ರೆಸಿಪಿ ನೆಕ್ಸ್ಟ್ ಟೈಮ್ ಶೇರ್ ಮಾಡ್ತೆ ಅವು ಬಿರಿಯಾನಿ ಒಂಚೂರು ಉಂಡು ಇತ್ತೆಲ್ಲ ಮಸ್ತ್ ಫ್ರೆಶ್ ಉಂಡು ಆ್ಯಂಡ್ ಅರೋಮಾ ಇಸ್ ವೆರಿ ಗುಡ್ ಸೊ ಅವಿನಿತ್ತ ಬೆಚ್ಚಲ್ ಇದ್ದೇನೆ ಅವಳ ಉಣ್ಣೆ ಇಂಕ ಅವೇ ಆಗಿ ನಾನು ಬಿರಿಯಾನಿ ತಿಂತೆ ಸೊ ಇದು ಪೂರ ಉಣ್ಣೆ ಇನ್ನು ಎಂಕಲ್ಲ ಇನಿ ಮಂತದಿನ ಬಸಳೆ ಅವು ಪೂರ ಇನಿ ಮಂತದಿನ ಅಂಜು ಕಡಲೆ ಮನೋಲಿ ಬಸಳೆ ಅವು ಪೂರ ಇನಿ ಮಂತದಿನ ಸೊ ದ ಕುಕಿಂಗ್ ಆಲ್ಮೋಸ್ಟ್ ಗುಚ್ಚ ಗೊತ್ತಿಲ್ಲ ಆಗಿಲ್ಲ ಫೀಲ್ ಓಕೆ ಇದು ಕುಕಿಂಗ್ ಆಲ್ಮೋಸ್ಟ್ ಆಗ್ತದೆ ನಾನು ಅಂಜಲ್ನು ಅಲ್ಪ ಒಂಚೂರು ಮಸಾಲ ತಾಗಾರೆ ಇದು ಮಸಾಲ ರೆಡಿ ಆಗ್ತದೆ ಅಂಜಲ್ ಒಂಚೂರು ತಾಗಾರೆ ഞാനത്തെ ಬೇಗ ಏನೋ ಕುಕಿಂಗ್ ದ ಬೇಲಿನ ಪೂರ ಮುಗ್ಯವೆ ಆ್ಯಂಡ್ ಜಾತ್ರೆಗೆ ನನ್ನದೇ ಯಾರಿ ನಿಮ್ಮಟ ಪೋತುಜಿ ಸೊ ಟುಡೇ ಇಸ್ ಫೋರ್ತ್ ಡೇ ಜಾತ್ರೆದ 4ನೇ ದಿನ ಆ್ಯಂಡ್ ಜಾತ್ರೆದ ವರ್ಷ ಆತು ಪೂರ ಗ್ರ್ಯಾಂಡ್ ಇಜ್ಜಿ ಹೆಚ್ಚ ಜನ ಪೂರ ಇಂಚ ಸೇರರೇಜಿ ಸೊ ಅಂಚಾದು ಯಾನು ಪೋತುಜಿ ನನ್ನಲ್ಲ ಆ್ಯಂಡ್ ಜಾತ್ರೆಂದೇ ಫೀಲ್ ಆಪುಜಿ ಆಯ್ತು ನಡು ಈ ವೀಕೆಂಡ್ ಕರ್ಫ್ಯೂ ಬೇತೆ ಗೊತ್ತೇ ಆಪುಜಿ ಜಾತ್ರೆಯಲ್ಲಿ ಜನಗಳು ಹೆಚ್ಚ ಬೋರ್ಪುನಿ ಅಜ್ಜಿಟ್ಟು ಸೋ ಸೈಲೆಂಟ್ ಯಾ ಜಾತ್ರೆಯಿಂದ ಗೊತ್ತಾಪುಜಿ ಸೊ ಇನಿ ಪೋಕ ಅಂದುಲ್ಲೆ ಲೆಟ್ಸ್ ಸಿ ಯಾನ್ ಫೋನ್ ಡೆಫಿನೆಟ್ಲಿ ಕ್ಯಾಪ್ಚರ್ ಮಾಡ್ತೆ ಓಕೆ ಆ್ಯಂಡ್ ಇದು ಯಾನೇನ ಕೆಲಸ ಕಂಟಿನ್ಯೂ ಮಾಡ್ತೆ ಬಿರಿಯಾನಿ ಬೆಚ್ಚಾದ ಈಗ ಎಡ್ಡು ಅರಮ ಬರೋದು ಕಿಚನಲ್ಲಿ ಸೊ ಸಿಕ್ಕಾಪಟ್ಟೆ ಮಸ್ತ್ ಉಂದುಂಡು ಮೆಸ್ಸಿ ಉಂಡಾವೆ ಪೂರ ಬೇಗ ಕ್ಲೀನ್ ಮಾಡ್ತೆ ಆ್ಯಂಡ್ ಇನಿ ಒಂಜಿ ತುಳು ವರ್ಡ್ ಕಲ್ಪಾವೆ ಸೊ ನಿಮಗೆ ಇನ್ನೊಂದು ತುಳು ವರ್ಡ್ನ ಹೇಳ್ಕೊಡ್ತೀನಿ ಆಯ್ತಾ ನೀವು ನೋಡ್ತಿದ್ದೀರಾ ಅಂತ ಅನ್ಕೋತೀನಿ ನನ್ನ ವೀಡಿಯೋಸ್ನ ಯಾಕಂದರೆ ತುಂಬ ದಿನ ಆಯಿತು ನಮ್ಮ ಕಮೆಂಟ್ಸ್ ಬಂದಿಲ್ಲ ಸೊ ಐ ಡೋಂಟ್ ನೋ ವೆದರ್ ಯು ವಾಚಿಂಗ್ ಮೈ ವೀಡಿಯೋಸ್ ಬಟ್ ಆದ್ರೂ ನಾನು ನಿಮಗೆ ಇವತ್ತು ಒಂದು ಕನ್ನಡ ವರ್ಡ್ನ ಹೇಳ್ಕೊಡ್ತೀನಿ ಸಾರಿ ತುಳು ವರ್ಡ್ನ ಹೇಳ್ಕೊಡ್ತೀನಿ ಒಂದು ತುಳು ಸೆಂಟೆನ್ಸ್ನ ಹೇಳ್ಕೊಡ್ತೀನಿ ಇವಾಗ ಫಸ್ಟ್ ಕಲ್ತಿದ್ದ ವರ್ಡ್ ಯಾವುದು ನೀವು ಹೋದರೆ ಎಂಶೌಲ್ಲರು ಹೇಗಿದ್ದೀರಾ ಅಂತ ಹವಯ್ಯು ಅಂತ ಸೊ ಟುಡೇ ಊಟ ಆಯ್ತಾ ಇದನ್ನು ಹೇಗೆ ಕೇಳಬೇಕು ತುಳುನಲ್ಲಿ ಅಂದರೆ ವನಸ್ ಆಂಡ ಅಂದರೆ ಊಟ ಆಯ್ತಾ ಅಂತ ಸೊ ಸಿಂಪಲ್ ಆಗಿದೆ ಅಲ್ಲ ವನಸ್ ಆಂಡ ಅಂದರೆ ಊಟ ಆಯ್ತಾ ಅಂತ ಸೊ ಇದನ್ನು ಕಲ್ತ್ಕೊಳ್ಳಿ ಓಕೆ ಫಸ್ಟ್ ನಾನು ಹೇಳ್ಕೊಟ್ಟಿದ್ದು ನಿಮಗೆ ಎಂಶೌಲ್ಲರ ಅದನ್ನು ಪ್ರಾಕ್ಟೀಸ್ ಮಾಡ್ತಾ ಇರಿ ಆ್ಯಂಡ್ ಸೆಕೆಂಡ್ ವನಸಾಂಡ ಊಟ ಆಯ್ತಾ ಅಂತ ಎಲ್ಲರೂ ಕೇಳ್ತಾರಲ್ಲ ಸೊ ಹಾಗೆ ವನಸಾಂಡ ಇದೆಲ್ಲ ಕಾಮನ್ ಆಗಿ ಕೇಳೋವಂಥ ಒಂದು ಸೆಂಟೆನ್ಸಸ್ ಸೊ ಅದನ್ನ ಇವತ್ತು ಸೆಕೆಂಡ್ ಟೈಮ್ ನಾನು ನಿಮಗೆ ಹೇಳ್ಕೊಡ್ತಾ ಇದ್ದೀನಿ ತುಳುನ ಐ ಹೋಪ್ ಯು ವಾಚಿಂಗ್ ಮೈ ವಿಡಿಯೋಸ್ ಆ್ಯಂಡ್ ನೀವು ನೋಡ್ತಾ ಇದ್ರಿ ನೀವು ಕಲ್ತಿದ್ರೆ ಆ 8 ಸೆಂಟೆನ್ಸ್ನ ಲೆಟ್ ಮಿ ನೋ ಇನ್ ದ ಕಾಮೆಂಟ್ ಸೆಕ್ಷನ್ Entry to the room. Hello, excuse me. Pushy, Bella, inda. Food. What is this? Check it. Food. Ijjen gottunda terege. See ya? Pushy. Bella, Pushy. Come here. Tiger. Enkalela the tiger. Ghost pattunu. Pushy and Pope. Bye. See you. I'm going. Come, Pushy, come.
ತುಕ್ಕೆ ನಾ ಮೋನೆ ತುಕ್ಕೆ ಮಾತೆರೆಗ್ಲ ತುಯರ್ ಉಂಡು ನಾ ಬ್ಲೂ ಐಸ್ ಖುಷಿಗೆ ಕಾರ್ ಬೇನೆ ಉಂಡು. ಓಕೆ ಐ ಆಮ್ ಗೋಯಿಂಗ್ ಬಾಯ್. ಸೊ ದಟ್ಸ್ ಆಲ್ ಫಾರ್ ಟುಡೇ. ಇನ್ನಿತ ವಿಡಿಯೋ ಈತೆ ಐ ಹೋಪ್ ಮಾತಿರೆಗ್ಲರಿಗೆ ಇಷ್ಟ ಆದ ಪೂರ್ಣ ಇನ್ನಿತ ವಿಡಿಯೋ ಅನ್ನು ಖುಷಿಲಾಯ್ತು ಇತ್ತೆಲ್ಲ ಮೂಲೆ ಉಂಡು ತೂಲೆ ಎನ್ನೊಟ್ಟಿಗೆ ಉಂಡು ಎನ್ನ ಪಿರೋರ್ದೆ ಉಂಡು ಅವು ತೂರೆಲ್ಲ ಪೋಂದಿಚ್ಚಿ ತೂಲೆ ಓಕೆ ಗು ಐಕ್ ಪತ್ತರೆ ಬಲ್ಲೆ ಐಕ್ ಪತ್ತ ಮಸ್ತ್ ಇರಿಟೇಷನ್ ಆಪು ನಾವೇನು ಐಟಾ ತೆಗಿ ಬಿಡೋಡು ಪತಿ ಕೂಡ ಇರಿಟೇಷನ್ ಆಪು ಪಿರೋಡ್ ಮಾತ್ರ ಉಪ್ಪು ಇಡೀ ದಿನ. ಓಕೆ ಇನ್ನಿತ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ, ಸ್ವೀಟ್ ಆಯ್ನ ಕಮೆಂಟ್ ಸೆಕ್ಷನ್ ನಡು ಕಡಪಲ್ಲೆ ಅದು ಮಾತ್ರ ಡೆಫಿನೆಟ್ಲಿ ರಿಪ್ಲೈ ಮಾಡ್ತೆ. ಇನ್ ಕೇಸ್ ಏರೆ ಗಾಂಡಲ ಎನ್ನ ರಿಪ್ಲೈ ತಿಕ್ಕದಿತ್ತಿಜಿಂದ ನಿಕುಲು ಎನ್ನಲೆ ಆ ರಿಪ್ಲೈನ ಅದರಲ್ಲ ನಿಕುಲು ಕ್ವೆಶನ್ ಕೇಳಿತ್ತಿನ ಯಾನ್ ಕೆಲವರ ರಿಪ್ಲೈ ಮಂತದ ಬುಜಿ ದಯಪಂಡ ಅವೇನ್ ವಿಡಿಯೋಡೆ ಪಂದುಪ್ಪೆ ಅದನ್ನ ಐತ ಬಗ್ಗೆ ನಂಜಿ ಒಳ್ಳ ವಿಡಿಯೋ ಮಂತುನ ಚಾನ್ಸಸ್ ಉಂಡು. ಸೊ ಅಂಚಿನ ಕಲೆಗೆ ಮಾತ್ರ ಆನ್ ರಿಪ್ಲೈ ಕಡಪದ ಬುಜಿ ಬೊಕ ಮಾತ್ರೆಗ್ಲೆ ಆನ್ ರಿಪ್ಲೈ ಮಂತೆ ನಿಕಲ್ನ ಕಮೆಂಟ್ಸ್ಗೋಸ್ಕರ and epuna kaatonu I'm always waiting for your sweet comments and channel nanana subscribe mantite jode subscribe manpule nikala family gu friends gu maategu subscribe manpare pande bell icon la click manbadakulu and thank you so much piratik venj beautiful aina video tottige kaatonu play always lots of love bye.